ತುಳು ಬಾಂಧವೆರೆಗ್ ಎನ್ನ ಮೋಕೆದ ಎಡ್ಡೆಪ್ಪು. ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡ್ ಗಂಗನಾಡಿ ಕುಮಾರೇಂದ್ ಪೊರಪ್ಪು ಪಡೆಯಿನ ಒಡಿಲ್ತಾಯ ದೈವದ ಕತೆ ಕೇನುಗ. ತುಳುನಾಡುಡ್ ಹೆಚ್ಚಾದ್ ಬಿಲ್ಲವೆರ್ನ ಇಲ್ಲೆಚ್ಚಿದ ದೈವ ಆದ್, ಸಸಿಬಿತ್ತಿಲ್ಡ್ ರಾಜನ್ ದೈವ ಆದ್ ಮೆರೆಪಿನ ಒಡಿಲ್ತಾಯನ್ ಓಡಂತಾಯ, ಸಾರಂತಾಯ ಅಂದ್ಲ ಲೆಪ್ಪುವೆರ್. ಬಡಕಾಯಿ ರಾಜ್ಯೊಡು ನೆಕ್ಕರ ಇಡೆಬೂಡು ತಡ್ಯ ಅಂದ್ ಪಣ್ಪಿನಲ್ಪ ಬಾನುಸೇನವೆರ್ ಇಂದ್ ಪಣ್ಪಿನ ಅರಸು ತನ್ನ ಅಪ್ಪೆ ಅಮ್ಮೆ ತೀರಿ ಕಾಲೊಡು ಸುದ್ದೊಗು ಅನು ಆಪೆರ್. ಸುದ್ದದ ಕಾರ್ಯೊಗು ಬೋಡಾದ್ ಅರೆನ ಐವೆರ್ ಮರ್ಮಲಾಡ್ಲು ಏಳ್ ದಾರೆ ತೌತೆ ಬಿತ್ತ್ ಪಾಡಿಯೆರ್. ಬಾನುಸೇನವೆರ್ ತೌತೆ ಬಿತ್ತಿಲ್ಗ್ ಕೊಡಿ ಕಟಿಯೆರ್. ಅರಮನೆ ಜೋಕ್ಯಾಂದ್ ಪಂಡೆರ್, ಕುದುಕ ರಾಜ್ಯನು ಕಡತೆರ್, ಒಂಟೆದ ರಾಜ್ಯನು ಕಡತೆರ್, ಮುಡಿ ಅರಿತ ನಾಟ್ಯ ಕಟಿಯೆರ್, ಒಂಟೆಗ್ ಕುಡು ಕೊರಿಯೆರ್, ಗಂಗೆ ತೀರ್ಥ ಮೀಯೆರ್, ಮುಕ್ಕೋಲು ಮುರ್ಕಿಯೆರ್, ಮುಕ್ಕೋಲು ಲಕಿಯೆರ್. ಆ ಪೊರ್ತುಗು ಸಾರಮಾನ್ಯ ದೈವೊಲ್ಲ ಗಂಗೆ ಮೀಯೊಂದು ಇತ್ತೆರ್. ಐಟ್ ಒಂಜಿ ದೈವೊಗು ಬಾನುಸೇನವೆರ್ಡ ಮೋಕೆ ಪುಟ್ಟುಂಡು. ಆ ದೈವ ಗಂಗೆಡ್ ಇತ್ತಿನ ಬೊಲ್ದು ತಾಮರೆ ಪೂಟು ಓಲಗ ಆಪುಂಡು. ಬಾನುಸೇನುವೆರ್ನ ತರೆತ್ರೊಡು ಕುಲ್ಲುದು ಯಾನ್ ಬರ್ಪೆ ಯಾನ್ ಬರ್ಪೆ ಅಂದ್ ಪನೊಂದು ಪೆತ್ತದ ಬೆತ್ತಡಿ ಕಂಜಿ ಬತ್ತಿನಂಚ ಪೆರಡೆದ ಬೆತ್ತಡಿ ಕಿನ್ನಿ ಬತ್ತಿನಂಚ ಇಡೆಬೂಡು ತಡ್ಯೊಗು ಬಾನುಸೇನವೆರ್ನ ಬೆರಿಯೆ ಬರ್ಪುಂಡು. ಕೊಡಿ ಕಟುದಿ ತೌತೆ ಬಿತ್ತಿಲುಡ್ ಬಳ್ಳಿ ಪೋದು ಕಾಯಿ ಆದ್ ಚನಿಲ್ ಬಣ್ಣದ ತೌತೆ ಆಪುಂಡು. ಆ ತೌತೆನ್ ತಿನೊಡು ಪಂಡುದ್ ಬಾನುಸೇನವೆರ್ನ ಮರ್ಮಲಾಡ್ಲೆಗ್ ಆಸೆ ಆಪುಂಡು. ತೌತೆದ ಮುಡಿನ್ ಅಗಲು ತಿಂದ್ ಮುಗಿಪುವೆರ್. ಬಾನುಸೇನುವೆರ್ ಬತ್ತುದ್ ಕೇನ್ನಗ ಎಂಕುಲು ತಿಂತುಜಾ ಅಂದ್ ಪಣ್ಪೆರ್. ಅಪಗಾಂಡ ಎನ್ನ ಬೆರಿಯೆ ಬತ್ತಿನ ಗಂಗನಾಡಿ ಕುಮಾರೆ ತಿಂದೆನಾ ಅಂದ್ ಪಣ್ಪೆರ್. ತೌತೆ ಕಂಡಿನಗಲೆನ್ ಎನ್ನ ದೈವನೆ ತೂವೊನೊಡು ಪಣ್ಪಿನ ಪಾತೆರ ಬಾನುಸೇನವೆರ್ನ ಬಾಯಿಡ್ ಬರ್ಪುಂಡು. ದೈವದ ಕಾರ್ನಿಕೊಡು ಐನ್ ಜನ ಮರ್ಮಲಾಡ್ಲ ಜೀವ ಬುಡ್ಪೆರ್. ತನ್ನ ಸಂತಾನದ ಕೊಡಿ ಅಳಿಂಡ ಪಂಡುದ್ ಬಾನುಸೇನುವೆರ್ ದೈವಡ ಮಾಪು ನಟ್ಟುವೆರ್. ನಿಕ್ಕ್ ಸಾನ ಮುಂಡಿಗೆ ಕಟ್ಟಾವೆ ಎನ್ನ ಬಾಲೆಲೆನ್ ಕಾಪುಲ ಪಂಡುದ್ ನಟ್ಟುವೆರ್. ಮರ್ಮಲಾಡ್ಲು ನಿದ್ರೆಡ್ ಲಕಿಲೆಕ್ಕ ಲಕುದು ಉಂತುವೆರ್. ಅಲ್ತಿಡ್ದ್ ಬೊಕ್ಕ ಗಂಗೆನಾಡುಡ್ ಬತ್ತಿನ ಪೊಸ ದೈವೊನು ಗಂಗನಾಡಿ ಕುಮಾರೆ ಇಂದ್ ಪಣ್ಪಿನ ಪುದರುಡ್ ಸಾನ ಮುಂಡಿಗೆ ಕಟುದ್ ಇಡೆಬೂಡು ತಡ್ಯೊಡು ನಂಬೊಂದು ಬರ್ಪೆರ್. ಅದಮುಟ ದೈವೊಲೆಗ್ ಇತ್ತಿನಿ ಮುಳಿತ ಮಾಡ್. ಇಡೆಬೂಡು ತಡ್ಯೊಡು ಓಡುದ ಮಾಡ್ ಕಟ್ಟಾದ್ ನಂಬಿನ ಕಾರಣ ಒಡಿಲ್ತಾಯ, ಓಡಂತಾಯ ಪಣ್ಪಿನ ಪುದರುಲ ಗಂಗನಾಡಿ ಕುಮಾರಗ್ ಬರ್ಪುಂಡು.